Hi guys, welcome to my YouTube channel. ಮಾತಿರ್ಲ ಚಲೋ ಮಾತಿರ್ಲ ಸೌಖ್ಯ ಅಂತದೆ. ಇನ್ನಿತಲೇನ ಕಣ್ಣು ಬೇನೆ ಸಂಪೂರ್ಣವಾದ ಗುಣ ಆತನ ತೋಜಿನ ಪುಣ್ಯಾಗ ದೇವರು ಈ ಒಂಜಿ ಕಣ್ಣಿಗೆ ಮಾತ್ರ ಕೊಯ್ಯರು. ಇಂಕ್ ಮಸ್ತ್ ಖುಷಿ. ದಯಮಾಡಿ ಒಂಜಿ ಕಣ್ಣಿಗೆ ಮಾತ್ರ ಬತ್ತಿನತ್ತ ಬಂದು. ಸೊ ಒಂದು ಪೂರ್ತಿ ಅತ್ತ ಗುಣ ಆತನ ಐದು ಗೊತ್ತಾಪುಜಿ. ದಯಪಂಡ ಮುಲ್ಪ ಒಂಚೂರು ಕೆಂಪುಂಡು. ಅಂಚ ನಿಕ್ಕು ಬತ್ತು ಜನ ನಾನ ಬತ್ತುಜಿ ತೂಕ. ಅಂಚ ಬರ್ಸ ಜೋರು ಬರುವ ಇಂತಂಡು ಅಂಚ ಲಾಗ್ ಮಲ್ತುಜಿ. ಸೊ ಇತ್ತೆ ಬರ್ಸ ಮೆಲ್ಲ ಉಂತು ಒಂದು ಬತ್ತುಂಡು. ಅಂಚ ಲಾಗ್ ಸ್ಟಾರ್ಟ್ ಮಲ್ತ್ನ. ಬೊಕ ಬೇಲೆ ಪೂರ ಆದಿತ್ತುಂಡು ಬರ್ಸಗ್ ತುಂಬೆ. ಅಂಚ ಬೊಕ ಬರ್ಸ ದುಂಬೆ ಬೇಲೆ ಅಂತಂಡು ರಗಾಲಿ ಇಜ್ಜದ. ಬೊಕ ಚಂಡಿ ಒಂದು ಏರು ಕರ್ಮ. ಬೊಕ ಬೆಚ್ಚ ಇಲ್ಲಲ್ ಕುಲ್ಲುಂಡ ರಗಾಲಿ ಇಪ್ಪುಜಿ ಅಂಚ. ಇತ್ತೆ ನಮ್ಮ ತೋಟ ಪುದ್ವರ್ಕ ದಾಯಿ ಪಂಡ ಸುರುಳಿ ಪೂ ಉಂಡು ಪಂದ್ ಇತ್ತೆರ್. ಸೊ ಸುಮಾರು ಸಮಯ ಉಂಡು ತಡಕಿಡಂತೆ. ಎಲ್ಲಿ ಪುನಗ ಬಾರಿ ಮರ್ಲಿತ್ತಂಡು ಕಾಲೇಜ್ ಸಾರಿ ಶಾಲೆಗ್ ಪೋದು ಅಲ್ಪ ಕೈಕ್ ಅದದ ಪಾಡ್ದು ರೇಷಿ ಆಪುಲೆಕ ದಾದನ ಮಂತೊಂದಿತ್ತದ ಅಂಚ ಮಂತೊಂದಿತ್ತೆಂಕ್ಲ. ಸೊ ಪೊಕ್ಕಡೆ ಪೂ ದೀಡೊಂದು ಪುನ ಪೋದು ಕಾಲ್ ಇಂದು ಶಾಲೆಗ್ ಎತ್ತುನಗ ಪೂತ ಎಸ್ ಇಂದು ದಂಟು ಮಾತ್ರ ಬೊಕ ದಾಲ ಇಪ್ಪುಜಿ ಅಂಚ. ಇತ್ತೆ ಪೋದು ತೂವೊಂದರ್ಕ ಬೊಕ ಐನ ಪರಿಮಳ ಎಂಕ್ ಮಸ್ತ್ ಇಷ್ಟ. ಒಂಥರ ಸುರುಳಿ ಪೂತ ಪರಿಮಳ ಮಸ್ತ್ ಶೋಕದ. ಅಂಚ ಮಂಜಲ್ ಬೊಕ್ಕ ಬೊಲ್ದು ಸುರುಳಿ ಆಪುಂಡು. ಎಂಕ್ಲಲ್ ಬೊಲ್ದು ಮಾತ್ರ ಇಪ್ಪುನ ತೋಜುಂಡು. ಅಂಚ ಅಜ್ಜಿಲ್ಲಾಡ್ ಮಸ್ತ್ ಆವೊಂದಿತ್ತುಂಡು. ಮುಲ್ಪ ಯಾನ್ ತೋತುಜಿ. ಅಂಚ ಈ ಸತ್ಯ ಆತನಿಗೆ ಕೋಡೆ ಅಮ್ಮ ಪಂಡ ಇತ್ತೆರ್. ಸೊ ಇನ್ನು ಉಂಡ ಇಜ್ಜಿ ಗೊತ್ತುಜಿ. ತೂವೊಂದರ್ಕ ನಮ ಉಂಡಾ ಪಂದ್ ಪೋಯಿತ್ತೆ ತೋಟಗ್. ಇಂದು ಇಂದು ಕೋಡೆ ಇತ್ತುಂಡು. ಇಂದು ಎಲ್ಲೆಗ ಅಂದು ಅಕ್ಕು ಇಂದು ಕೋಡೆ ಇತ್ತುಂಡು ತೂಲೆ ಆತುಂಡು. ಬೇತೆ ಓಲ ಆತುಜಿ. ಎನ್ನ ಅಜ್ಜಿಲಾಡ್ ಮಸ್ತ್ ಆಪೈತುಂಡು. ಮುಲ್ಪ ನಾನು ಅವು ಮುಲ್ಪ ಒಂದೆಟ್ಟು ಒಂದೆಟ್ಟು ಮಾತ ಅಮ್ಮ ಒಂಜಿ ಕೊಯ್ಯೊಂದಿತ್ತೆರ್ ಕೋಡೆ. ಅಂಚೆ ಸೀತ ಬತ್ತ್ನ ಉಂಡಾ ಅಂದ್. ಓ ದೇವರೇ, ಕೋಡೆದ ಪೂ ಅಂಡ್ಲ ಅವು ಕುರಿದಿತ್ತಲ್ಲ ಐನ ಪರಿಮಳ ಏತ್ ಒಂದು ಬರೊಂದುಂಡು ಪಂಡ ಜಸ್ಟ್ ಏನ ಐನ ಒಂದು ಇತ್ತನೆ ದೆತ್ತುನಾತೆ ಬರೊಂದುಂಡು. ಎಂಚ ಗೊತ್ತುಂಡ ಪರಿಮಳ. ಊ ಹಾ ಆಯ್ತು ಮಂಜಲ್ ಇಂದುಲ ಬರ್ಪುಂಡತ ದಾದ ಸುರುಳಿ ಪೂ. ಅಂಚ ಎನ್ನ ಫೇವ್ರೇಟ್ ಉಂದು. ಏಪ ನಾಗರ ಪಂಚಮಿ ಆ ಟೈಮ್ ಮತ್ತೆ ಜಾಸ್ತಿ ಆಪುನ ಅಂಚ. ಹಾಂ ಅಂಚ ಬೊಕ್ಕದಾಯ್ತುಂಡು. ಬೊಕ್ಕ ಎಂಕ್ಲ ಎಲ್ಲಿ ಅಪ್ಪುನಗ ಒಂಜಿ ಗೊಬ್ಬೊಂದಿತ್ತದ. ಅದ ಪಂಡ ಅವು ಗೊಬ್ಬುನತ್ತು ಗೊಬ್ಬುನವು ಏತ್ ಸೀರಿಯಸ್ ಆದ್ ಪೋತಿತ್ತುಂಡು ಪಂಡ, ಇತ್ತೆ ಒಂಜಿ ಒರಿ ನಾಯಿದ ಟೂಗ ದಾದನ ಗಲೀಜಿಗ್ ಮೊಟ್ಟುಂಡುಂಡತ. ಸೊ ಅಗ್ಲು ಪೋತು ಪಚ್ಚೆನ್ ಮುಟ್ಟೊಡು. ಇತ್ತೆ ಗಲೀಜಿಗ್ ಮುಟ್ಟುನಕ್ಲು ಪೋತು ಪಚ್ಚೆಗ್ ಮುಟ್ಟೊಡು. ಪಚ್ಚೆಗ್ ಮುಟ್ಟುಂಡ ಅಕ್ಲು ಶುದ್ಧ ಆಯೆರ್ ಪಂದ್ ಅರ್ಥ. ಓಲಾಂಡ ಅಕ್ಲು ಪಚ್ಚೆಗ್ ಮುಟ್ಟಂದೆ ಇತ್ತುಂಡ ಅಗ್ಲೆನ್ ಏರ್ಲ ಮುಟ್ಯರೆ ಇಜ್ಜಿ. ಪಂಡ ಅಕ್ಲು ಅಶುದ್ಧ ಆತೆರ್ ಪಂದ್. ಸೊ ಎಲ್ಲಿ ಅಪ್ಪುನಗ ಎಂಕ್ಲ ಒಂಜಿ ಫೋರ್ತ್ ಫಿಫ್ತ್ ಇಪ್ಪುನಗ ಈ ಒಂಜಿ ಗೇಮ್ ಎಂಕ್ಲೆ ಗೊಬ್ಬು. ಅವು ದಾದ ಗೊಬ್ಬು ಗೊಬ್ಬುಂದು ಆತ್ ಅವು ದಾದ ಸೀರಿಯಸ್ ಆದ್ ಪೋದಿತ್ತುಂಡು. ಸೊ ಏರ ಪಂಡುದು ಕೊರ್ತುನ ತಿಪ್ಪುಡು. ಎಂಕ್ಲೆ ಜೋಕ್ಲದ ಎಂಕ್ಲೆ ಕಪ್ಪ ಗೊತ್ತುಜಿ. ಎಂಕ್ಲೆ ಅಂಚನೆ ಮಲ್ತೊಂದಿತ್ತ. ಪಂಡ ಇನಿ ಆಯಡ ಪಾತೆರ್ರಿಜ್ಜಿ ಅಕ್ಲೆಡ ಪಾತೆರ್ರಿಜ್ಜಿ. ಎಲ್ಲೆನೆ ಪಾತೆರ್ನ ಬೊಕ್ಕ ಪಾತೆರ್ರಲೆಜ್ಜಿ ಮುಟ್ಟಿಯರ್ಲೆಜ್ಜಿ. ಅಂಚ ಆಯನ ಪೋತು ಬುಕ್ಕರಿ ಮುಟ್ಟುನ ಆಯಲ ಗಲೀಜಿ. ಅಂಚ ಎಂಕ್ಲ ರಪ್ಪ ಪೋತು ಒಂದು ಪಚ್ಚೆನ ಮುಟ್ಟುನ. ಎಂಕ್ಲೇನ ಬುಕ್ಕ ಮುಟ್ಟುಂಡ ಪಚ್ಚೆನ ಮುಟ್ಟುಂಡ ಬುಕ್ಕ ಅಶುದ್ಧ ಆಪುಜಿಗೆ. ಅಂಚ ಓ ಎಂಚ ಪೂರ ಇತ್ತುಂಡು ಗೊತ್ತುಂಡು ಅಪಗ. ಅಯ್ಯೋ ದೇವ್ರೆ, ಅವು ತಮಾಷೆ ತಮಾಷೆ ಮಂತುದು ಒರಿಯಾಗ ಬೇಜಾರಾಪುಲೆಕ ಆವೊಂದಿತ್ತುಂಡು. ಸೊ ಅಂಚ ಮಾತ ಗೊಬ್ಬೊಂದಿತ್ತು. ಐಡ್ದು ಐಡ್ದೊಕ್ಕ ಈ ನೀರು ಕಡ್ಡಿ ಮಾತ ಐನ್ ಅಂದ್ ಮನ್ಪುನ ಕೊಯ್ಪ್ ತೊಟ್ಟು ಪೊಲಿಪುನ. ಐಡ್ದೊಕ್ಕ ಸ್ಲೇಟ್ಗ್ ಪಾಡ್ದ್ ದಾದನ ಪಂಡ ಇತ್ತ ಎಂಕ್ ಮರತುಂಡು. ದಾದಂದ್ ಎಂಕ್ ಇತ್ತೆ ನೆನ್ಪಿಜ್ಜಿ. ಸೊ ನೀರು ಕೊಡು ಕಪ್ಪೆ, ಕಾಸ್ ಕೊಡು ಕಪ್ಪೆ, ನೀರು ಕೊಡು ಕಪ್ಪೆ, ಕಾಸ್ ಕೊಡು ಕಪ್ಪೆ ದಾದನ ಪಂಡ ಇಂತ. ಐಡ್ದೊಕ್ಕ ಈ ಒಂಜಿ ಪುರಿ ಬರ್ಪುಂಡು. ಸುಮಾರು ಮೆಮೊರೀಸ್ ಉಂಡು. ಈ ಒಂಜಿ ಪುರಿ ಬರ್ಪುಂಡು. ಎಂಚ ಪುದರಪ್ಪ, ಪುತ್ತೂರು ಪುರಿ ಇಂದ್ ಎಂಚನ ಪುದರ್ ಎಂಕ್ಲ. ಐನ ಕಟ್ಟ್ ತಿಡೊಂತು ಪುತ್ತೂರು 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 ಅಂದ್ ತಿರ್ಗಂಡ ಅವುಲು ತಿರ್ಗುಂಡುಗೆ ನಮ್ಮ ಸುತ್ತ ಉಂಡು. ಅಲ್ಪ ಕನಕೊಟ್ಟೆದಲ್ಪ ಮುರಣಿಯರ ತುಯ್ಯೆ ಎನ್ನ ಗೊಬ್ಬೊಂತೆ ಮುರಣಿಯರ. ಸೊ ಅಂಚ ಇತ್ತೆ ಓಲಾಂಡ ಇತ್ತನೆ ಎಂಕ್ಲೆಗ್ ತೋಜ್ಪವೆ ದಾಯ್ತ ಪುರಿ ಪಂದ್. ಸೊ ಪುತ್ತೂರು ಪುತ್ತೂರು ಪುರಿ ಎಂಕ್ಲೆ ಪುದರ್ ದೆತ್ತುನ. ಎಂಕ್ ಬಾರಿ ಅಭ್ಯಾಸ ಅವು. ಅಜ್ಜಿಲಡಿ ಯಾನ್ ಇತ್ತೆ ಪಂಡ್ಲ ಅಲ್ಲೆ ಓಲಾಂಡ ಇತ್ತನೆ ಯಾನ್ ಗೊಬ್ಬುವೆ. ಮುಲ್ಲಾತೆ ಮೂಲು ಕನಕೊಟ್ಟೆದಲ್ಪ ಮಾತ ಇಪ್ಪುಂಡು ಆ ಪುರಿ. ಪಂಡ ಅವು ಮಣ್ಣುದ, ಪಂಡ ಅವು ಮಣ್ಣುದ ಉಲಾಯಿ ಇಪ್ಪುನ. ಅಂಚ ಐಟ್ ಗೊಬ್ಬೊಂದಿತ್ತು. ಏತ್ ಕತೆ, ಏತ್ ಗೊಬ್ಬು, ಏತ್ ಮೆಮೊರೀಸ್ ಉಂಡು ಪಂಡ್ರೆ ಸಾಧ್ಯ ಇಜ್ಜಿ ಎಲ್ಲಿ ಪುನಗತ. ಸೊ ಅಂಚ ಬಜ್ಜಿ ಪರ್ಂದೊಂದಿತ್ತುಂಡತ ಅಮ್ಮಲ ಬಜ್ಜಿ ಬೀಜೊಂದುಲ್ಲೆರ್. ಸೊ ಬೊಕ ಉಂದು ಬರ್ಸ ಬತ್ತುನ ಕನಿಟ್ ಬೊಳ್ಳು ಪೋಪುಂಡು ಐಕ್. ಉಂದು ಎಂಚಿನ ಬೇತೆ ಕನಿ ಇಜ್ಜಿ ಎಂಕ್ಲ ತೋಟಗ್. ಉಂದು ಪೋದು ಡೈರೆಕ್ಟ್ ಸೋಡುಗೆ ಸೇರುನು ಈ ಕನಿ. ಅಂಚ ಈ ಕನಿಡ್ ಬಜ್ಜಿ ಪೂರ ಪೋಪುಂಡು ಪಂದ್ ಬಜ್ಜಿ ಬೀಜೊಂದುಲ್ಲೆರ್ ಅಮ್ಮ. ಗೈಸ್, ಬಲ್ಲಿ ನಮ ಕನಕಟ್ಟೆದಡೆ ಪೋಯಿ. ನಿಕ್ಲೆಗ್ ತೋಜ್ಪಾವೆ ಯಾನ್ ಪುತ್ತೂರು ಪುತ್ತೂರು ಪೊರಿನ್. ನಿಕ್ಲೆಗ್ ಕೆಲವುದಕ್ಲೆಗ್ ಗೊತ್ತಿಪ್ಪು. ಕೆಲವುದಕ್ಲೆ ಅಂಚಿನ ಗೊಬ್ಬು ದಿಪ್ಪರು ಬತ್ತೆ ಕಣಕೊಟ್ಟಿ ಕಡೆ ತುಲೆ ಈ ರೀತಿದ ಗುಂಡಿ ಇಪ್ಪುಂಡು ತಿಕ್ಕೊಂಡು ಇದ್ದಾನೆ ಗೊತ್ತುಜಿ. ಇಂಚಿನ ಒಟ್ಟೊಟ್ಟೆ ಮಂತಿ ಇಪ್ಪುಂಡು ಪುರಿ ಗುಂಡಿ ಗುಂಡಿ. ಇಜ್ಜಿ ಮಾರ್ರೆ ನಿಲ್ಲಿ ತೂಪುನ ಬಾಗಿಜ್ಜಿಯವ. ಹಾಂ ಇಂದು ಒಲೆ ಬತ್ನೆ ರಾಮ ಇವಡೆಂಬೆ. ಹಾಂ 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 ವಡೆ ಲಂಗಡ ವಡಂತು. ಹಾಂ ಮಂಗ ಓ ಮಂಗ ಏ ಮಂಗಣ್ಣ ಡ್ಯಾನ್ಸ್ ಮಾಡು ಇಜ್ಜಿ ಗೈಸ್ ಪುರಿ ನಿಕ್ಲಿಗೆ ತೂಪುನ ಭಾಗ್ಯ ಇಲ್ಲ ಗೊತ್ತಿಪ್ಪು ಕೆಲವುದಕ್ಲಿಗೆ ಮತ ಗೇಮ್. ಇಯರ ಪೋಪುಚೆ ಓಟಿಗೆ ಇಜ್ಜಿ ಎಂಕ ದಿಕ್ಕಜಿ ಬೇದಂಬೆ ಕಲ್ಲನ್ನು ಬಿಡ್ತಾಡ ಜನ ಕಾರ್ಗ್ ಇಲ್ಲ ದಡಿಲ್ಲ ಬರುವ ಅವಕ ಇಡೇ ಬತ್ತನೇ ಇಪ್ಪ ಮರೆ ಕಿಲಿ పోయి బుర్బనా. అయ్యో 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 వంట ఏమంట అయిపోయింది మరి ఇప్పటి గుళ్ళోడు పోయినామా తిరుతు ఎన్న కరియప్పుల పొందుల ಈ ಯೂಟ್ಯೂಬ್ ಬಿಟ್ಟು ಬರ್ಪಂಬೆ ಮೊಕ್ಕಡಿ ಮೊಕ್ಕಡಿ ಪೊಡು. ಹ್ಞೂ ಐಕ್ ಕೋಡೆ ರೆಡ್ಡಿ ಇಟ್ಟಿ ಪಾಡ್ದು ನಾನು ಇನ್ನು ಆ ಸೈಡ್ ಇತ್ತೆ ಆಪದಿಲ್ಲಾಡ್ತಿತ್ತೆ ಬಲಿತಂದ್ರೆ ನೀನು ಬೊಲ್ಪುಗ್ಲ ಆತದ ಕೋಡೆ ಮಧ್ಯಾಹ್ನಗ್ಲ ಆತದ ಮುರಾಯಿನಿ ಪಾಡ್ತನ ಅಂಚೈತೆ ದಿನವಲ್ಲ ಒಂಜಿ ಒಂಜಿ ಇಟ್ಟಿ ಪಾಡ್ಪ ಇಕ್ಕ ಬರ್ಪುನ. ಎಸ್ ಒಂಜಿ ನಂಗೆ ಮೀನು ಪತ್ತೊಂದಿಗೈತು ಸೊ ನಿನಗೆ ಗೊಬ್ಬಕ್ಕೈತೆ ಬರ. ಹ್ಞೂ ಅಬ್ಬು ಕೋಪ ಆತನೇ ಕೈ ನೀನು ಅಂದಿತ್ತೆ. दादा ತಿಕ್ಕನ ಉಡ್ಲೆ ಇದು ಜೋರು ಉಡ್ಲೆ. ಹಾಂ ಮೂರ್ತಿ ಚಿಕ್ಕದಾದರೆ ಕೀರ್ತಿ ದೊಡ್ಡದು ಮಾರಾಯ. ಆ lungi dance lungi dance lungi dance lungi dance lungi dance lungi ಕೈ ಮಾರಾಯ. ಅಯ್ಯೋ ದೇವ್ರ ಅಯ್ಯೋ ಅಯ್ಯೋ ಕೋಡಲ್ ಇಂಚನೆ ಅಂತ ಹೊಂತೆ. ರಡ್ಡಿಟ್ಟಿ ಪಾಡಿತ್ತೆ ಇಕ್ ಇತ್ತೆ ಅರ್ಬ ರುಚಿ ಇಕ್ಕಣಂಡೆ. ಆ ಮಲ್ಲ ಬುಚ್ಚನ ಪೋಡಿ ಪೋಪುನ ಈ ಎಲ್ಲಿ ಬುಚ್ಚೆ ಎತ್ತು ಜೋರುಂಡು ಹೋತುನ ಕುಳಬನಿ ಕುಳಬಣ್ಣ ಎಂತ ಅವೇ ಅವೇ ಏತ್ ಜೋರುಂಡು ಒಂದು ಇಂದ ಯಾರು ಎನ್ನ ಆಡಿಯನ್ಸ್ಗೆ ಬೋಡಿಂಡು ಬಲ ಬಿದೆ ಬಿದೆ ಹೇಳ್ಬೇಕು ಬಲ. ಗೈಸ್ ಎನ್ನ ವನಸಾದ ನಿದ್ರೆಲ ಅಂಡು ಅಂಚ ವೀಡಿಯೋ ಕಂಟಿನ್ಯೂ ಮನ್ಪುಗ ಬಂದಂಡು. ಸೊ ಅಂಚ ವೀಡಿಯೋ ಕಂಟಿನ್ಯೂ ಅಂತದಿಲ್ಲ. ಜೋರು ಬರ್ಸಾರ ಹೋಯ್ತನು ಏ ತೆಡ್ಡೆ ನಿದ್ರೆ ಬತ್ತಿತ್ತನು ಗೊತ್ತುನ. ಬುಕ್ಕ ಕೋಡೆ ರಾತ್ರಿ ತನ್ನ ನಿದ್ರೆ ಅಂಚನು ಅಂಚ ಶೋಕ್ ನಿದ್ರೆ ಆತನು ಬರ್ಸಾಗ. ಅಂಚ ಯಾನ್ ಬರ್ಸಾಗ ಜೆತ್ತಿತ್ತೆ ಅಮ್ಮ ಸೀದಾ ಲಕ್ಕೊಂದು ತೋಡು ಭೋಜನ ತೋಡು ಒಂಜಿ 10 ದಾರ ತಿಕ್ಕನ ಮಲ್ ಸ್ವಲ್ಪ ಜಾರ್ಡ್ ಬರ್ದಿರು. ಅಂಚ ಸುಮಾರು ಪೋಂಡಿಗೆ ಆಪಿಡೆ ಪಾಲ್ಸಂಡಿಗೆ ಇಲ್ಲಡು ಬತ್ತು ಪಂಡ ಹೋಯ್ತಿರು. ಅಂಚ ಐತೆ ಚೇವದ ಬಲ್ಲು ಕಜಿಪು ಕಾವಡತ ಎಲ್ಲ ಕಜಿಪು ದಾಲಜ್ಜಿ ತರಕಾರಿ ಗೊಂತ ಮುಗಿಂಡು. ಸೊ ಒಂಚ ಚೇವದ ಬಲ್ಲು ಕೊಯ್ಯರ ಬರುಂಡು ಬಲ್ಲಿ ನಿಕ್ಲು ಚೇವದ ಬಲ್ಲು ಕಜಿ ಮಂತಾರ ಆಟಿಡು ಆಟಿಡ ಏಪನ ಮನ್ಪೇರು. ಸೊ ಕೆಲವುದಕ್ಲೆ ಗೊತ್ತಿಪ್ಪು ಕಜಿಪು ಮಂತ ತಿಂದದು ಮಾತ ಕೆಲವುದಕ್ಲೆ ಐನು ಕಜಿ ಮನ್ಪೇರು ಅಂದ್ಲ ಗೊತ್ತಿಪ್ಪಂದು. ಸೊ ಅಂಚಿತ್ತೆ ನಮ್ಮ ಪೊಯ್ ಅಮ್ಮಲ ಬರ್ಪ್ಯಾಂಡಿರು ದದ ಚೇವದ ಬಲ್ಲು ಕೊಯ್ಯರ. ಸೊ ಪೊಯ್ ನಮ್ಮ ಐತೆ ವೇಸ್ನದ ತೊಲೆ ಎಂದು ಕೊಡೆ ತಿಕ್ಕನವಲ್ಲ ಇನಿ ತಿಕ್ಕನವಲ್ಲ ಒಟ್ಟುಕೊಂಡು ಅಂಚ ಅಂಜಿ ಪತ್ತು ತರ ತಿಕ್ಕತನೇನೆ ಅಲ್ಲು 5 ಉಂಡು 5 10 15 20 25 27 ತಾರೆ ಕೊಟ್ಟು ಟೋಟಲ್ 10. ಅಮ್ಮ ಪೋಂತುಲ್ಲೇರು this is ಚೇವದ ಬಲ್. ದಾಯ್ತ ಚೇವು ಬನ್ನಿ ಬಲ್ಲು ಚೇವುಗೆ ಪೇತೆ ಬುದ್ದಾರುಂಡ ಕರಿ ಚೇವು ಇಂದು ಬಲ್ಲು ಚೇವ ಇಂದು ನಡ್ಪುನ್ನ ಒಟ್ಟಾರೆ ಇತ್ತನ ಚೇವತ್ತದ ಕಾಡು ಚೇವತ್ತವ ನನ್ನ ಕಾಡು ಚೇವನ್ ಇಟ್ಲು ಕೈ ಮನ್ ಪೆರ ಗೊತ್ತಿಪ್ಪು ಅಣ್ಣ ಒಳಾಂಡ ಗೊತ್ತಿಜ್ಜಂಟ ನನ್ನ ಹಾಂ ಕಾಡು ಚೇವು ಕಿರುಂಬುಂಡು ಎಂದುಲ ಕಿರುಂಬುಂಡು ಬೇಪದ ಆಯ್ಬುಕ ಕಿರುಂಬುಜಿ ಪಜ್ಜಿ ಇಂದು ಪಜ್ಜಿ ಇಪ್ಪುನಾಗ ನಮ್ಮ ರಿಪೇರಿ ಅನ್ನ ಚೂರು ಕಿರುಂಬುಂಡು. ಹ್ಞೂ ಹಾಂ ಇನ್ನು ನೀರು ರಟ್ಟಂಡ ಎಬ್ಬು ఇంకా అని ಕಿರುಂಬುದು ಲೋಕ ದೇವ್ರೆ. ಸೊ ಸೋಕ್ ಆಪುಂಡು ಮಾತ್ರ ನನ್ನ ಕಂಡೆ ಇಂದೆ ಈ ಟೈಪ್ ಇಪ್ಪುಂಡತ ಇಂದುಲ ಸೋಕ್ ಆಪುಂಡು ಇಂಚಿನ ಪಾಡುಡು ಕಂಡೆ ಕಂಡೆ ಸೋಕ್ ಆಪುಂಡು ಇನ್ನು ಗೇರ ದೆಟ್ಟೊಂಜಿ ಕಂಡೆ ಉಂಡು ಇಂದೆ ಎಟ್ಟುಂಡು ಕಂಡೆ ಈ ಟೈಪ್ ಸೂಪರ್ ಆಪುಂಡು ಕಜಿಪು ಎಂಕನ್ ಸೋಕ್ ಆಪುಂಡು ಮಾತ್ರ నేను ಕಜ್ಮಂತ ನಾಯಿ ಬೆಲೆ ಗೊತ್ತಮ್ಮ. ಹ್ಞೂ ಯಾವ ಅಂದು ಏರು ಭೂತ ಕೆಡ್ಸನ್ನ ಇಂದು ಈ ತಾರ ಕುರುವೆ ಇಂದಿತ್ತು ಲಗಾಡಿ ಎತ್ತುದುಂಡು ಇಂದುಲ ಓಲ ಓ ಇಂದೆಲ್ಲ ಕುಬೆ ತೋಜಿಂಡ ರಡ್ಡು ತಾರೆಲ್ಲ ಪೋತುಂಡು ನಾನು ರಡ್ಡು ಉಂಡು ತುಲೆ ಅವಲ ಅವಲ ನಾವು ಆಪೆದಕ್ಲ ತಾರೆ ಕಂಡೆ ಉಂಡು ಕಂಡೆ ಉಂಡು ಕಂಡೆ ಒಂಥರ ಸೋಕಾಪುಂಡು ಅಗೇರ ನಿಮ್ಮಲ್ಪ ಯಾವ ಚೂರು ಯಾವ ಏನು ಕೆರ್ಸಿರ ಬಲ್ಲಿಯಪ್ಪ. ಹಾಂ ಯಾವಮ್ಮ ನಾನು ನೋಡ್ಚಿ. ಹ್ಞೂ ಯಾವ ತುಲೆ ಗೈಸ್ ಯಾವ ಈತು ತಿಕ್ಕಂಡು. ಸೊ ಒಂದು ಉದ್ದುಂಡು ನನ್ನ ಒಂದು ಎಲ್ಲೆ ಕಜಿ ಮನ್ಪುನ. ಸೊ ನಿಕ್ಲೆಗ್ಲ ಒಲಾಂಡ ಬಲ್ಲು ಚೇವು ಬಂತು ಚೇವು ಕರಿಯ ಚೇವು ಲಾಪುಂಡದಾ ಕರಿಯ ಚೇವು ಬಲ್ಲು ಚೇವು ತಿಕ್ಕಣ ನಿಕ್ಲ ಕಜಿ ಮನ್ಪ್ಲೆ ಒಲಾಂಡ ಗೊತ್ತಿಜ್ಜನ್ನಗ್ಲು. ಸೊ ಒಟ್ಟಾರೆ ಕಾಡು ಚೇವುನು ಕಜಿ ಮಂತದ್ದು ದೊಂಡೆ ಬಾಯಿನ ಮತ್ತು ಹಾಳು ಮಲ್ತ ನೋಡ್ಚಿ ಬಂಡ ಕಿರ್ಮುಂಡುಗೆದ ಕೊಂಚ ಒಂದು ಈ ತಿಕ್ಕಂಡು ಬಲ್ಲು ಬಲ್ಲುಂಡು ಬಲ್ಲು ಚೇವುಂಡು. ಸೊ ಓಕೆ ಯಾನೆಲ್ಲ ನನ್ನ ಕಜಿಪುಡು ತೋಜಿಪವೆ ಎಲ್ಲೆಗ್ ನನ್ನ ಕಜಿಪು ಎಲ್ಲೆಗ್ ದಾಲಜ್ಜಿ ಒಂಚೂರು ಉಣ್ಗುಂಡ ನನ್ನ ನೀರು ರಟ್ಟು ಜೊತ ಐಕ್ ನೀರು ರಟ್ಟು ಜನ ನೀರು ರಟ್ಟಂಡ ಕಿರ್ಮುಂಡು ಐಕದು ನೀರು ರಟ್ಟಂಡ ಕಿರ್ಮುಂಡು ಐಕದು ಇತ್ತಿನ ಕೊಯ್ದಿದ್ನ ಉಣ್ಗುಂಡರ ದಾಲಿಜ್ಜಿ ತಕಂದು. So okay so ಒಂದೇನು ತೂತು ನಿಕ್ಲೆ ಕೆಲವುದಕ್ಲೆ ಅದಿಪ್ಪು ದತ್ತ ಪಂಡ ಅಂದೇನು ಮತ್ತೆ ಕಜಿ ಮನ್ಪೆರ ಬಂದು ಸಿಟ್ಟಿದ ಸಿಟ್ಟಿ ಡಿಪ್ಪುನಕ್ಲೆ ಮತ್ತು ಅವು ದತ್ತ ಪಂಡ ಅಂಚಿನ ಕಾಡು ಮತ್ತೆ ತಿನ್ಪೆರ ಬಂದು. ಸೊ ಒಂದು ಮತ್ತು ದುಂಬು ಮತ್ತು ಬಾರಿ ತಿಂದು ಇಂತಿರಿಗೆ ಎಂಕ್ಲೆ ಇತ್ತೆ ಕಜಿ ಪಿಜ್ಜಿ ಅಲ್ಲ ಇತ್ತೆ ಕೊಯ್ನ ಬೊಕ್ಕ ಇಡೆ ಮುಟ್ಟ ಮಂತಿಜ್ಜಂಡು ಪಂಡ ಆಟಿಡದ ಎಪ್ಪನ ಮನ್ಪೆರಿಗೆ ಅಂಚ ಮುರನಿ ಆಟಿಡ್ಲೆ ಎಂಕ್ಲ ಮಂತಿಜ್ಜಂಡು. ಸೊ ಅಂಚ ಚಿವ್ ಹ್ಞೂ ಆಟಿ ಸೋಣ ಮರಿಯಲ್ಲ ಈ ಟೈಮ್ ಉಂಟು ಮನ್ಪೆರಿಗೆ ಅಂಚ ಎಂಕ್ಲೆ ಈ ಸರ್ತಿ ಮಂತ್ ನಿಜ ಇಂಗ್ ತಿನ್ಪೆರು. ಸೊ ಎರನ್ನ ಸಿಟಿ ಡಿಪ್ನಾಗ್ಲು ಒಲಾಂಡಿ ಲಾಗನ್ ತೂತಿತ್ತಂಡ ಚಿನ್ನೆನ್ ತಿನ್ಪೆರ ಬಂದವು. ಸೊ ಸೂಪರ್ ಆಪುಂಡು ಎಂಚ ಆಪುಂಡು ಪಂಡ ಈ ಅಲ್ತಂಡೆ ಅಲ್ತಂಡೆ ಹಾಂ ಲತ್ತಂಡೆ ಈ ಲತ್ತಂಡೆ ಮಾತ ಇಪ್ಪುಂಡು ಅದು ಅಂಚನೆ ಆಪುಂಡು ಒಂಥರ ಐರ್ತ್ಲ ಸೋಕ್ ಆಪುಂಡು ಬೆನ್ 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 ಬೇಯ್ತಾಯಿ ಬುಕ್ಕ ಬೇಯ್ತಾಯಿ ಬುಕ್ಕ ಅವು ಸ್ಮೂತ್ ಆಪುಂಡು, ಒಂಥರ ಸೋಕ್ ಆಪುಂಡು. ಬುಕ್ಕ ಕಂಡೆ ಕಂಡೆ ಆರ್ಪುಂಡದ ಒಂಥರ ಈ ಬಟಾಟೆ ಇಪ್ಪುಂಡತ ಇರ್ತ್ಲ ಸೋಕ್ ಆಪುಂಡು ಅತಮ್ಮ. ಅಂಚ ಪರ್ತಿ ಪರ್ತಿದ ಲೆಕ್ಕ ಒಂಥರ ಸ್ಮೂತ್ ಆದಿಪ್ಪುಂಡು. ಸೊ ಅಂಚ ಸೋಕ್ ಆಪುಂಡು. ನಿಕ್ಲೆ ಕೊಲ್ಲಂಡ ನಿಕ್ಲೆ ಮಲ್ತಿಜ್ಜಾಂಡ ನಿಕ್ಲೋರ ಟ್ರೈ ಮನ್ಪುಲೆ, ಸೂಪರ್ ಆಪುಂಡು. ಎಂಕ್ ಸೂಪರ್ ಆಪುಂಡು. ಬುಕ್ಕ ನಿಕ್ಲೋರ ಟ್ರೈ ಮಲ್ತೊಲಿ, ನಿಕ್ಲೆ ಸೋಕಂಟ ನಿಕ್ಲೆ ನೆಕ್ಸ್ಟ್ ಮನ್ಪುಲೆ ಆಯ್ತಾ. ಅಂಚ ಓಕೆ ಗಾಯ್ಸ್, ಇನ್ನಿತಾಯಿ ಒಂಜಿ ವೀಡಿಯೋನು ಇಡೆಗೆ ಮನ್ಪುಗ. ನನ್ನ ನಮ್ಮ ಕುಡೊಂಜಿ ವೀಡಿಯೋ ನಮ್ಮ ತಿಕ್ಕಕೊಂಡೊಂದು ಇನಿತಾಯಿ ಒಂಜಿ ವೀಡಿಯೋನು ಇಡೆಗೆ ಮನ್ಪುಂದುಲ್ಲೆ. ವೀಡಿಯೋ ಲಾಂಡ ನಿಕ್ಲೆಗ್ ಇಷ್ಟ ಆದಿತ್ತುನ ಒಂಜಿ ಲೈಕ್ ಮನ್ಪುಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದೆ ನಮ್ಮ ಚಾನಲ್ ತೂವೊಂದಿತ್ತುನ ರಬಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚನೆ ಕಮೆಂಟ್ ಮನ್ಪರುಂಡ ಕಮೆಂಟ್ಲ ಮನ್ಪುಲೆ. ಓಕೆ, ಇನ್ನಿತ ವೀಡಿಯೋನು ಇಡೆಗೆ ಮನ್ಪುಂದುಲ್ಲೆ. Okay, take care, bye.